ನಮಸ್ತೆ ನಿಗ್ಲೆಟ ಮಸ್ತ್ ರಿಕ್ವೆಸ್ಟ್ ಈ ವಿಡಿಯೋ ಬರ್ದು ಏರ್ ಪೂರ ಸಬ್ಸ್ಕ್ರೈಬ್ ಆಯ್ತು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ನೆಕ್ಸ್ಟ್ಗೆ ಆಪುನಾಂಡ ಯಾನು ವೀಕ್ಲಿ ಒಂಜಿ ವಿಡಿಯೋ ಸ್ಪೆಷಲ್ ವಿಡಿಯೋ ಬಿಡ್ರ ಟ್ರೈ ಮಾಡ್ಪೆ ಲೈಕ್ ಶೇರ್ ಪೂರ ಮಾಡ್ಪ್ಲೆ ಮಿಸ್ಟರ್ ಕುಂಬ್ರಾ ಚಾನಲ್ನ ಸಪೋರ್ಟ್ ಮಾಡ್ಪ್ಲೆ ಕೊನದ್ದು ಮಾಡ್ತಿರಲ್ಲ ಒನ್ಸ್ ಅಗೇನ್ ಸೊಲ್ಮೇನು ಎನ್ನ ಮಿಸ್ಟರ್ ಕುಂಬ್ರಾ ಚಾನಲ್ನ ನಾನದು ಗ್ರೋ ಮಾಡ್ಪ್ಲೆ ಕೊನದ್ದು ಜೈ ತುಳುನಾಡು ಈ ವ್ಲಾಗ್ನ ತೂಲೆ ಥ್ಯಾಂಕ್ ಯು ಸೊ ಮಚ್ ಪಾಪ ಮೂಲು ರೆಡಿ ಅಂತಲೇ ಪಾಪ ಇತ್ತ ನನ್ನ ಟೆನ್ಷನ್ ಇಜ್ಜಿ ಫೈರ್ ಒಂದು ಅಲ್ಪ ರೆಡಿ ಅವನೊಂದು ಎರಡು ಮೂರು ಫೈರ್ ಕ್ಯಾಂಪ್ ತಪ್ಪುಲ್ಲೆ ಪಾಪ ಹೆಂಗ್ ಮಗ ನಡೀತಲ್ಲ ಅಲ್ಲೇ ಪಚ್ಚನೈತೆ ಫುಲ್ ಫ್ರೈ ರೆಡಿ ಫ್ರೈ ಮಾಡಿ ಪಚ್ಚ ಆಯ್ನವು ಆಯ್ನ ಫ್ರೈ ತಲ ಇಟ್ಟು ತುಕ ಲೈಟ್ ಬಾರ್ಲೆ ಗನಸರು ಲೈಟ್ ಬಾಯ್ ಬಲ್ಲೆ ಮಾರೆ ಮೂರು ತುಲೆ ಅಂತ ಪೂರ ಡೀಟೇಲ್ ಫುಡ್ ಡೀಟೇಲ್ ದೆಫೋರ್ಜಾ ಮಾತ ಮೂಲ ವೆಯ್ಟಿಂಗ್ ಉಳಿದ್ರೆ ನಾನು ಫಿಶ್ ತಿಂದ್ರ ಅಯ್ಯೋ ದಾದ ಜಿಗಿ ಜಿಕ್ಕ ಕರೆಕ್ಟ್ ಮೀನ್ದ ಕಲರ್ ಲೈಟ್ ಟರ್ಪಲ್ ಪೂರ ಪತ್ತಿರ್ತದೆ ಗೈಸ್ ಎಂಗ್ಲೆ ಬರ ಸ್ಟೇ ಆಪುನ ವ್ಯವಸ್ಥೆ ಗಣೇಶರೇ ಅಲ್ಪ ಚಿಕನ್ ಬೈದಿನಿ ಎಂಗ್ಲೆ ಚಿಕನ್ ಕಬಾಬ್ ಪೂರ ಅಂಚೆ ಚಿಕನ್ ಕ್ಲೀನಿಂಗ್ ಒಂದು ಒಂದು ಸೈಡ್ ಕತ್ತಲೆ ಗೊತ್ತಾಪಿ ಅಂಚೆ ಅಲ್ಪ ಇಷ್ಟು ರೆಕಾರ್ಡ್ ಗೈಸ್ ವರ್ಷಿಲೆ ಅಡಿಗೆ ಅಂತ ಫುಡ್ ವರ್ಷಿಲ್ ಒಂದು ಏತ್ನೇ ಅನುಭವ ರೀ ಸುರುದ ಅನುಭವನ ಸುದೇ ಬಟ್ ಮೂಲು ತೊಂದೆಲೇ ನೆಲ್ಲಿ ಅಂತ ಹೋಗಿದ್ದು ಪಚ್ಚು ಒಂಜೋಲು ಪಾಲಿಶಿ ಜಲ್ಪ ಜಲ್ಪಲ್ಲಿ ಅವಿ ತುಲೆ ಗೈಸ್ ಒಂದು ಕಪ್ಪೆ ಇತ್ತಿತ್ತು ಮಲ್ಲ ತೊಂದೆ ನನ್ನ ತೊಂದೆ ಇತ್ತು ಅದು ಕಪ್ಪೆ ಆಪುನ ಮೀನದ ಲೆಕ್ಕನುಂಡು ಒಂಜಿ ಮೀನುಂಡು ಮೂಲೊಂಜಿ ಮೀನು ಇತ್ತಂಜಿಂದು ಗೈಸ್ ಕಲರ್ ನೇಲಿಯ ಮೀನು ಎಂಗ್ಳೂರ ಮೀನು ತಿನ್ಯ ಅಂದು ಒಂದ್ ಸಮಯ ಅದು ಕೈಕರ್ ಬತ್ತು ಕಪ್ಪೆ ಅದು ಪೋಪುನು ಪಂಡ ಏ ತಾವು ತಿನ್ಲಿ ಗೈಸ್ ಪಾಪದುಲೆ ಗೈಸ್ ಪಾಪು ಇನಿ ಸ್ಪೆಷಲ್ ಆತು ನೆಟ್ ನಮ್ಮ ಆಫ್-ಬಾಯ್ಲ್ಡ್ ಮತ್ತು ಫೈರ್ ಕ್ಯಾಂಪ್ ಆಫ್-ಬಾಯ್ಲ್ಡ್ ഞാനൊഞ്ച് മൂലല്ല തെറ്റിയിട്ട് ಒಂದು ಪಲ್ಟಿ ಹೋದೊಂದು ನಲ್ಟಿ ಅಂದು ತೂತಾನೆ ಚೈನೀಸ್ ನಮ್ಮದು ಅಡಿಗೆ ತೂತಾನೆ ಬಲ ದಾದಾ ಇರ್ ಬರೋರ್ಚಿ ಇರ್ ಪೋಟೇರೊಂದು ಬಣ್ಣಗ ಗೈಸ್ ನೈಟ್ ದಂಜಿನಿ ರಸಂದೆ ದಾದಿನ ಏತುಮಲ್ಲ ಕಂಡು ಮಾರ ವಾಲಿಬಾಲ ಐಟುಂಡು ವಾಲಿಬಾಲ್ ಒಂದುಂಡಿ ಅವು ಇದೆಲ್ಲ ವಾಲಿಬಾಲ್ ಪಚ್ಚು ಕತ್ತಲೆ ಈಪಿಗಿಜ್ಜ ಬಾ ಓಯ್ ಈಪಿಗಿಜ್ಜ ಇಜ್ಜಿ ಓಲ್ಲ ಅತ್ತ ಐತೆ ಮ್ಯಾಚ್ ಉಂಟು ನೀರು ಗೈಸ್ ಇನ್ನಿತ್ತ ಮಾರ್ನಿಂಗ್ ವೈಬಿನಿ ಫುಲ್ ಮಾರ್ನಿಂಗ್ ಮತ್ತೆ ಈ ಲಕ್ಕದ ಮಾತ ರೆಡಿ ಆಯ್ತು ಒಂದ್ ಹೊತ್ತಿರು ಸೊ ಫ್ರೆಶ್ ಅಪ್ ಆತು ಪೂರ ರೆಡಿ ಆವಡತ್ತೆ ಕೋಡೆ ಈ ಜಾಗೆಟ್ ಎಂಕಲ್ ಸ್ಟೇ ಆತನ ನೈಟ್ ಫಸ್ಟ್ ಟೈಮ್ ಒಂದೊಂದು ಇಂಚ ಜಂಗಲ್ ಇಂಚ ಈ ಕಲ್ದ ಪಾದೆತ್ತ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಸೆಕೆಂಡ್ ಟೈಮ್ ಒಂದು ಅವಾನಿ ಲಾಸ್ಟ್ ನೆಟ್ ಅಂದ್ರೆ ಈ ಪಾದೆಟ್ ಒಂಜಿ ಚಲಿಕ್ ಮೂಲೆಂಕ್ಲು ಈ ಪಾದೆಟ್ ಇಂಚ ಪೂರ ಜೆತ್ತದು ಸ್ಟೇ ಆದ್ ಇತ್ತೆ ನಾಡು ಅದೊಂದು ಲೈಟ್ ಚಾಯ್ ಪೂರ ಮಾಲ್ಪೇರುಂಡ ಇವು ಚಾ ಪೂರ ಅದು ಮೀದು ಪೂರ್ನಿ ಮಸ್ತ್ ಎಂಜಾಯ್ ಮಾಡ್ತಾ ಕೊಟ್ಟು ನೈಟ್ ಪೂರ ಬಂದ ಫೈರ್ ಕ್ಯಾಂಪ್ ಪಾರ್ದು ಡ್ಯಾನ್ಸ್ ದಾಲ ಈ ಸಲ ಇತ್ತಂದು ಫೈರ್ ಕ್ಯಾಂಪ್ ಪೂರ ಪಾರ್ದು ಅಂಚನೆ ಒನಸು ಪೂರ ಒಂಜಿತ್ತ ಓಕೆ ಎಂಚೂರು ಬರ್ತದೆ ನಿಗ್ಲಿದ್ದಕ್ಕೆ ಗಾಯ್ಸ್ ಏನು ಫ್ರೆಶ್ ಅಪ್ ಆದ ಪೂರ ಎಂಗ್ಲು ಪಿದಾಡ್ ನಂಚಿನ ವಿಡಿಯೋ ಪಾಡುವೆ ಇನಿ ಒಂಜಿ ಗೊಬ್ಬ ಇಲ್ಲ ಎಲ್ಲ ಬಲ್ಲೆ
ಅಂದಿ ಆಜಂತ ಪಂಜಿದಿಯರ್ ಅಂತೀನಿ ಮಾರ ರಾಜನ ಅವಡೆ ಹೋಗ್ತಾನೆ ಅಲ್ಲ ಅಲ್ಲ ಒಂಜಿ ನೇಲಿಯ ಪಂಚು ಈಗಲೂ ಕೋಟೆ ಜೈದು ಆಯ್ತ ಅದೇ ನಾಲ್ ಬಿಟ್ಟು ಪುರ ಮುರ್ಕೊಂಡು ಎಂಕ್ಲು ಆಜಾಜಿ ಬಿಟ್ಟದಾಗ್ಲದು ಈಗಲೇ ಇದೇ ಬೈದು ಸೊಂಟಾಗಿ ಪಕ್ಕಡೆ ಕಡೆ ಮೊಣಕಾಲು ದುಂದಿನಿ ಬ್ಯಾಂಡಲ್ಲ ಮುನ್ನಗೊಂಜಿ ಮನ ಹಾಕೊಂಡು ಅಲ್ಲೇ ಮೀ ಒಂದು ಅಲ್ಲ ಮಲ್ಲ ತಿಮಿಂಗಿಲ ಬರೋದುಂಡು ವಿದಯ್ ಮಲ್ಲ ಸೋಪು ನಾಡೆ ಮಲ್ಲ ತಿಮಿಂಗಿಲ ಬರೋದುಂಡು ಶಂಕಲ್ನ ಐತೆ ಫ್ರೆಶ್ ಅಪ್ ಆದವ್ರ ಮೀದು ಪೂರ ಅದು ಸ್ವಿಮ್ಮಿಂಗ್ ಶಶಿ ಎಡ್ಡೆ ಆರ್ನ ನಾಲ ಮುಯ್ತು ನನ್ನ ಮೀದು ಪೇರ ಹೋಗ್ತದೆ ಎಡ್ಡೆ ವರ್ಕ್ಡ್ರಲ್ಲ ಕ್ಲೀನು ಅಲ್ತಂದಿಲ್ಲ ವರ್ಷಿಲ್ಲ ರೆಡಿ ಆಯ್ರು ಮತ್ತು ಪ್ರಶಾಂತ್ ಎಲ್ಲ ಪ್ಯಾಕಿಂಗ್ ಇಡಲೇರು ನಮ್ಮ ಶಶಿ ಕ್ಲೀನಿಂಗ್ ಇಡಲೇರು ಫೈನಲ್ ಕ್ಲೀನಿಂಗ್ ಆಯ್ತು ನಮಕ್ ನರೇಂದ್ರ ಮೋದಿ ಅವರು ದೋಸೆ ಕಾಣತ್ತೇರಿ ನೀರು ದೋಸೆ ಚಾಗ್ ಮಸ್ತ್ ಥ್ಯಾಂಕ್ಸ್ ಮೇರೆಗೆ ಚಾ ಪರ್ದು ನಾನು ಮಲ್ಪರ್ದು ಸ್ಕಿಪ್ ಎಸ್ ರಟ್ಟನ್ನೆ ಪಿದಾಡ್ కదా ఎంచాను సూపర్ అండా ఎక్స్పీరియన్స్ ఎంచాను సూపర్ ఎంచాను జాన్ సరే సంతు 5 స్టార్ ರೇಟಿಂಗ್ ಇರ್ನ 5 ಸ್ಟಾರ್ ಸೂಪರ್ ನೆಕ್ಸ್ಟ್ ಟೈಮ್ ಬರ್ಕ ಓಕೆ ಅಂಬೇರ್ನ ಹೆಲ್ಪ್ ಈಡೆ ಬರ್ತನ ಥ್ಯಾಂಕ್ ಯು ನರೇಂದ್ರ ಅವರೇ ಮಾರ್ನಿಂಗ್ ಆಗ್ಲಿಕ್ಕೆ ಚಾಲ ಕೊರ್ದು ಎಡ್ಡೆ ದೋಸೆ ಚಟ್ನಿ ಪೂರ ಕೊರ್ದು ಬಂಜಿ ಒಂಚೂರು ಗಟ್ಟಿ ಮಲ್ತಂದಿರಿ ಆರ್ತಾಡೆ ಬೋದು ಬುಕ್ಕ ವಿಡಿಯೋ ಅಂತ ಮುಲ್ಪ ವಿಡಿಯೋ ಮಲ್ತವನು ಕೊಡ್ದಲೆ ಕಾವುಕ ಎಂಕ್ಲಿ ಇತ್ತು ನಾನು ಪಿದಾಡ್ನ ಒಂಜಿ ಕೊಡ್ತು ಮೋದಿ ನಮ್ಮ ನರೇಂದ್ರ ಅವರಿಗೆ ನಾನು ಮೋದಿ ಲೆಪ್ಪನ ಎಂಕ ಸೊ ಆಗ್ಲೇ ಆರೆಗ್ಲ ನೀ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲಿಗೆ ಒಂಜಿ ಎಡ್ಡೆ ಪ್ಲೇಸ್ ಮಾಲ್ಪದ ಎಡ್ಡೆ ಎಂಜಾಯ್ಮೆಂಟ್ ಮಾಲ್ತಲ್ಲ ಹೆವಿ ಎಂಗ್ಲಟಿಗೆ ಸ್ಟೇ ಆಯ್ತು ಮಾರ್ನಿಂಗ್ ಸೊ ಓಕೆ ಮಾತಾ ಟೀಮ್ಗೆ ಬಾಯ್ ಬಾಯ್ ಮುಲ್ಪರ್ತ ಎಂಕ್ಲ ನನ್ನ ಪಿದಾರ್ಥ ಓಕೆ ಥ್ಯಾಂಕ್ ಯು